ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಲ್ಲರೂ ಮತ್ತೆಲ್ಲ ಸೌಖ್ಯ ಅಂತೇನೆ. ನಾನು ಬತ್ತೆ ಕ್ಲಾಸ್ ತಪ್ಪವನ್ನ ತೋಲಿಂಗೆ ತೋಚಣತೆ ಆರೆಂಜ್ ಆರ್ಚ್. ಸೊ ಅಲ್ಲಿ ಭಜನೆ ಒಂದುಂಡು ಇಕ್ಲೇಕೆ ಏನುಂಡು ಆಯ್ತ ಕ್ಲಾಸ್ಗೆ ಒಂದಿಲ್ಲ. ಇನ್ನು ಡಿಸೆಂಬರ್ 2 ಬಂತತ್ತೆ. ಡಿಸೆಂಬರ್ ಫುಲ್ಲು ತಿನ್ನ ಲಾಗ್ ಮಂತ್ ಅಂದು ಸೊ ಅಂಚ ಸ್ಟಾರ್ಟ್ ಮಾಡ್ತೀನಿ. ಇತ್ತೇವತ್ತೆ ಕ್ಲಾಸ್ಗೆ ನಾನು ಬ್ಲೌಸ್ ಪೊಲ್ಲರೆ ಮಂಡೆ ಆಳಪ್ಪು ಏರ್ಲ ಬೈಜ್ಜರ ರಡ್ಡು ಚಪ್ಪಂತೆ. ಇನಿ ಬನ್ನ ಬಸ್ತ ಡ್ರೈವರ್ಲ ಕೇಳಿರು ಕೋಡೆ ಜೈದತೆ ಬಸ್ ಹಿಡ್ದು ತಿಕ್ಕಂಡೆ ಎಂದು ತಿಕ್ಕುతుంಡೆ ದನ್ನ ಪುಣ್ಯಗಳು ಕೋಡೆ ಕಾರಂಗಿಲ್ಲ ತಿಕ್ಕಂಡು ಪಂಡೆ. ಹಾಯ್ ಗೈಸ್, ಮಧ್ಯಾಹ್ನ ಇಲ್ಲಡೆ ಬತ್ತದ್ಲ ಉನಸ್ ಪುರಾಂಡು ಉನಸಾದಿತ್ತೆ ಜೆಪ್ಪುನ ಟೈಮ್ ಆ್ಯಕ್ಚುಲಿ ಮಾಮಿ ಜತ್ತೇರು ಈ ಜನ ಜೇಯ್ಚಿ ಈ ಜನ ಕಿತ್ತೇನಿದ್ರೆ ಇಚ್ಚಿ ಮಧ್ಯಾಹ್ನಕ ಈ ಜನ ಜಪ್ಪು ಎಂದ ಚೇಚಿಲ್ಲ ಚೇಚಿಲ್ಲ ಅಂಚೆಂಕಲ್ ಪೋದಿತ್ತ ಜೆಪ್ಪರಂದು ಅಜ್ಜಿಗೆ ಉಪ್ಪತ್ರ ಅನ್ಪರೆ ಒಪ್ಪಲ್ಲ ಈಗ ಆರು ಚೂರು ಜೆಪ್ಪಾಡಂದು ನಾನು ಸೀದಾ ಮಾಮನಾಡೆ ಬತ್ತ ಎಲ್ಲ ಮಾಮ ಬೇಡಿ ಕಟ್ಟು ಚುಮ್ಮಿ ಕುಯ್ ಪನೊಂದುಲ್ಲೊಲ್ದ ಅದು ಮಾಂಡೆ ಬೀಡಿ ಅದು ಉಂಡಾರ ಇರು ದಾದಿ ಕಜ್ಪು ತೆತ್ತಿಗೆ ತೆತ್ತಿ ಈ ಜನ ಬಾಬಾ ಬುಡ್ಪುಜಲ್ ಜಪ್ಪರ ಉಡ್ಪುಜಲ್ ಅಂದ್ ಏಪಲ ಮಧ್ಯಾಹ್ನ ಜಪ್ಪೋಳು ಚುಮ್ಮಿಗೆ ದಾದನ ಒಂದು ಇಲ್ಲ ಚುಮ್ಮಿನ ತುಲಿ ಚುಮ್ಮಿನ ಬುಡ್ಕನಾ ಚೂರು ಬುಡ್ಕ ದಾದ ಮನ್ಪೋಲ್ ತುಕ ಕುಯ್ ಪನ್ಪೋಲ್ ಪಾಡ್ದಿನ ಏನು ತಿಂತು ಜೊಲಲೆ ಓ ಅಗ್ಗಿನೇ ಕಾರನೇ ಅಗ್ಗಿ ಉಂದೆ ಕಟ್ಟಿಯ ಗೈಸ ಒಂಚಿಂಚಿ ಪೋಪುಚಿ ಕಾರನೇ ಪತ್ತದು ಪರ್ಕೊಲ್ನ ಅಗ್ಗಿ ಉಲ್ಲ ಚಕೊಂಡಲ್ಲೇ ಸುಗಂಧಿ. ಹಾಯ್ ಗೈಸ್, ಬಾಲೆ ಅಡೆಗೆ ಜೆತ್ತೋಲು ನಾಯಿನು ತೂದು ಚುಮ್ಮಿಲ ಜೆತ್ತೋಲು ತುಲೆ ಇತ್ತಲಕ್ಕಿ ಅಲ್ಲ ಕಣ್ಣು ತಲ್ಪ ಕೆಂಪಾತಂತ ಅದಂದು ಗೊತ್ತಿಚ್ಚಿ ಅಂಚ ಎಲ್ಲ ನನ್ನ ಜಪ್ಪು ನನ್ನ ವೀಡಿಯೋ ಎಡಿಟಿಂಗ್ ಇತ್ತನು ಕೋಡದ ವೀಡಿಯೋ ಅಂಚ ಎಡಿಟ್ ಮಂತದ್ದು ಪುರಾಂಡ್ ನನ್ನ ಚೂರು ಜಪ್ಪು ಗಬ್ಬಕಲಕ್ಕೊಂಡು ಮುಜ್ಜರೆ 4 ಗಂಟೆ ಹಾಕ್ಲಕ್ಕ ಅಲ್ಮಲ್ಲ ಅಲ್ಪರ್ಪೊಲದೆ ದಿಚ್ಚು ಅಪ್ಪಕಲಕ್ಕೊಂಡು ಕಣ್ಣದಲ್ಪ ಕೆಂಪಾತಂದ ಪಂಡ ನಮ್ಮ ಕಾಟ್ನ ಇಲ್ಲ ಕತ್ತ ಈಗ ಚೂರು ಅಂಚಿಂಚಾಂಡಲ್ಲ ಪೊಡಿಯಪ್ಪ ಇಂಚದೆಲ್ಲ ತೊಂದರೆಚ್ಚಿ ಅಂಡ ಈಗ ಇಟೆಲ್ಯತೆ ಗೊಬ್ಬನ ಪ್ರಾಯ ಬುಡ್ದು ಬಿಡ್ರೆಲ್ಲ ಮೂಲು ಜೋಕುಲು ಇಪ್ಪನಾಗ ಆಪುಚಿ ನಂಗೆ ಬುಡ್ದು ಬಿಡ್ರೆ ಜೋಕುಲು ದುಂಬೆ ಪೋಡಿಯುವ ಪಕ್ಕ ಜೋಕುಲಿಗೆ ಅಗ್ಗಿನ ಪರಂಕುನ ಪುರ ಎಡ್ಡೆತ್ತದೆ ಎಲ್ಲಿಯ ಈಗ ತಿಂಗೊಲ್ಲ ಆತಜಿ ವ್ಯಾಕ್ಸಿನ್ ಕೊರ್ರೆಲ್ಲ 3 ತಿಂಗೊಲ್ಲ ಅವಳಿಗೆ ಅಂಚೆ ಪುರ ನಮ್ಮ ಜಾಗ್ರತೆ ಇಡೋದು ನಮ್ಮ ಇಪ್ಪೋಡು ಅಂಚೆ ಗೈಸ್ ಅವಿಯ ನನ್ನ ಪೊಕ್ಕ ತಿಕ್ಕು. ಹಾಯ್ ಗೈಸ್, ಐತೆ ಬಯ್ಯ ಅಂಡವೆ ನೈಟ್ ಯಾನು ಒಂಚೂರು ಜೊತ್ತಿತ್ತೆ ಬೊಕ್ಕಲಕದು ಅನಗಾಪ ಬಯ್ಯ ಹಾಕೊಂಡು ಸೊ ಅಡಿಗೆ ಅವು ತುರೆ ತಕ್ಕಚ್ಪುಂಡು ಅಂತೆ ಅಂಚ ಅವು ಎಂಕ್ಲಿಕ್ಕಿತ್ತೆ ವೆಚ್ಚತೆ ಅದು ವೆಜ್ಜಿಂಡ ನಾನ್ ವೆಜ್ ಅಂಡ ಮೀನು ಇಪ್ಪುಂಡು ಪುರ ಯಾನು ಒಂಜಿಪ ನೋಡಿ ಸತ್ಯ ಈ ನಂಗೆ ಖರ್ಚು ಅಂತ ನಾನ್ ವೆಜ್ಜಡೆ ಕಮ್ಮಿ ವೆಜ್ಜಡ್ ಜಾಸ್ತಿ ಖರ್ಚು. ತರಕಾರಿಗೆ ಒಂಜೊಂಜಿ ತರಕಾರಿಗೆ 50 ರೂಪಾಯಿ 60 ರೂಪಾಯಿ ಉಂಡು ದಿನಕ್ಕೂ ಮೀನು ಕಷ್ಟ ಮಂತಂಡ ಒಂಜಿ 2 ದಿನ ಅಂಡಲ್ಲ ಬರ್ಪುಂಡು ಒಂದು ತರಕಾರಿ ದಿನನೇ ಕಚ್ಪಾವುಡು ಬೊಕ್ಕ ಎಂಕಲ್ಲ ಜನ ಜಾಸ್ತಿ ಇತ್ತನ ಹೇಳ್ದಾದ್ರೆ ಎಂಕಲ್ಲ ಕಾಂಡೊಂಜಿ ಕಚ್ಪಾಪುಂಡು ಪೈಯಡೊಂಜಿ ಕಚ್ಪಾಪುಂಡು ಅಂಚಾಲ ಹಾಕೊಂಡು ಕೆಲವರ. ಸೊ ತರಕಾರಿ ಹಿಡ್ದು ಮೀನಿಗೆ ರೇಟ್
ಬೇರೆ ಪೋಂಡ ಕಂಪೇರ್ ಮಂತಂಡ ಕಂಬಿಂದ ಅಪ್ಪಣ ಹಿಂಕ್ ಸೊ ಅಂಚ ಇತ್ತ ಕುಲೋನ್ ಯಾನ್ ಇನ್ಸ್ಟಾಗ್ರಾಮ್ ತೂಂದಿತ್ತೆ ಇನ್ಸ್ಟಾಗ್ರಾಮ್ ತೂನಗ ಯಾನ್ ಒಂಜಿ ವಿಡಿಯೋ ತುಯೆ ಅವು ಬ್ಯಾಂಗ್ಳೂರು ಆತಿನ ನಮ್ಮ ದೈವ ದೇವೇರ್ನ ಯಾನ್ ಪಾಡ್ವೆನಿಕ್ಲೆ ವಿಡಿಯೋ ತೂಲೆ ಆ ಜನ ಕೇಂಡು ಇಂಚ ಮನ್ಪೊಲ್ಯ ಅಂದ್ ಆ್ಯಕ್ಚುಲಿ ನಿಕುಲರ ವಿಡಿಯೋ ತೂಲೆ ಇನ್ನು ನಮ್ಮ ದೈವ ದೇವೇರನ್ನ ಓಡೆ ಮುಟ್ಟ ಎತ್ತಾದೇರು ಪನ್ನಗ ಸತ್ಯ ಎನ್ನು ನಗ ಬೇಜಾರಾಪುಂಡವೆ ಮಸ್ತ್ ಬೇಜಾರಾಪುಂಡು ಅಕ್ಕಲ ಒಂಜಿ ವೇಷ ಪಾಡ್ತೀರಿ ಇಂಚಿ ನೆಟ್ಟೆ ತೂನಗ ಇಂಕ ಈ ಐಸ್ ಕ್ರೀಮ್ದ ಸ್ಪೂನ್ ಇಪ್ಪುಜಿ ಅಂಚ ಪೂರ ತೋಜುಂಡು ಆ ಒಂಜಿ ಪಿರಾಡ್ ಕಟ್ಟದಿರು ಇಂಚಿನಂದಿಜ್ಜಿ ಡ್ರೆಸ್ ಒಬ್ಬು ಅದು ವೇಷ ಪಾಡ್ರೇನೆ ಇಜ್ಜಿ ಅಕ್ಲಿಗೈತ ಒಂಜಿ ಚೂರು ನಾಲೆಜ್ ಇಪ್ಪಂದೆ ಅಕ್ಕಲ ಅಂಚ ವೇಷ ಪಾಡ್ದು ವೈರಲ್ ಮಂತೊಂದು ಬಾ ಇನ್ ತೂನಗ ಸತ್ಯ ನಮ್ಮ ತುಳುನಾಡ್ದಕ್ಲಿಗೆ ದೈವದೇವೇರ್ ಪಂಡ ಒಂಜಿ ಏತೊಂಜಿ ಎಮೋಷನಲ್ ಏತೊಂಜಿ ಭಕ್ತಿ ಏತೊಂಜಿ ಆತೆ ಪೋಡಿಗೆಲ ಉಂಡು ನಮಕ ದೈವದೇವೇರ್ನ ಬಗ್ಗೆ ಒಂಚೂರು ತತ್ತದ ನಮ್ಮ ಬಾಯಿಡ್ ಪಂಡ್ರೆಲ್ಲ ಪೋಡಿವದಲ್ಲ ದೈವದೇವೇರ್ನ ಬಗ್ಗೆ ಆಡು ಅತ್ತಂಡ ಒಂಜಿ ದಾದಾಂಡಲ ಒಂಜಿ ಆತು ವೇಷ ಪಾಡ್ದು ಮನ್ಪುನ ಹಿಡ್ದು ನಮ್ಮ ಒಂಚೂರು ದೈವದೇವೇರ್ನ ಅಂಚಿ ಇಂಚಿ ಒಂಚೂರು ಪಾತೆರ್ನಗಲ ಮಿಸ್ಟೇಕ್ ಮನ್ಪಂದೆ ನಮ್ಮ ಆತೊಂಜಿ ಭಕ್ತಿ ದೀತ ದೈವದೇವೇರ್ನ ಮಿತ್ತ ಅಂಡ್ ಅಕ್ಕಲ್ ಮನ್ಪುನ ಒಂದು ಪೂರ ಆಪುನು ಒಂಜೆ ವಿಷಯ ಹಿಡ್ದು ನಮ್ಮ ಕಾಂತಾರ ಫಿಲ್ಮ್ ಬತ್ತಿನ ಹಿಡ್ದು ಕಾಂತಾರ ಬತ್ತಿ ಬೊಕ್ಕ ಇಡೀ ನಮ್ಮ ದೇಶಗೂ ಗೊತ್ತಾಂಡು ಇಡೀ ರಾಜ್ಯಗೂ ಗೊತ್ತಾಂಡು ಕಾಂತಾರ ದೈವದೇವೇರ್ನಂದು ಆಂಡ್ ಆ ದೈವದೇವೇರ್ನ ಬಗ್ಗೆ ಅಕ್ಕಲಿ ಎಂದೇರು ಅವು ಇಂಚ ನಾರ್ಮಲ್ ಇಂಚ ದಾದ ಏನದು ಸೈದೆರ ಏರು ಗೊತ್ತು ಆಂಡ್ ಅಂಚ ಪೂರ ಮನ್ಪುನ ಅವು ತಪ್ಪತ್ತೆ ಅಕ್ಲೆಗೆ ಏತ್ ಪನ್ಪುನ ಏತು ವೀಡಿಯೋಸ್ ಬರ್ಪುನ ಒಂಜೆ ವೀಡಿಯೋದು ಬೊಕ್ಕ ಒಂಜಿ ಯಾನ್ ಕುಡೊಂಜಿ ವೀಡಿಯೋ ತುಯ್ಯೆ ರಣವೀರ್ ಸಿಂಗ್ ಆ್ಯಕ್ಟರ್ ಹಿಂದಿ ಆ್ಯಕ್ಟರ್ ಗೊತ್ತುಂಡತೆ ಆ ಜನ ಸ್ಟೇಜ್ ದೈವದೇವೇರೇನ ಗೋಸ್ಟ್ ಒಂದು ಪಾಂಡದು ಒಂಜಿ ಆ್ಯಕ್ಷನ್ ಮಂತದು ಓ ಐನ್ ತೂದು ನಮ್ಮ ರಿಷಬ್ ಶೆಟ್ರ್ ತೆಲ್ತೊಂದು ಉಲ್ಲೇರು ಐನೊಂಜಿ ತೂನಗ ಸತ್ಯ ಎಂಚ ಆಪುಣು ಪನ್ನಗ ಕೂಡ ನೆಕ್ಸ್ಟ್ಗ್ ಯಾನ್ ಬರೋಡ ಬರ್ಪು ಆ ಜಂಟ ಪನ್ನೆಂದು ಆ ಜನ ಕಾಂತಾರ 3 ಆ ಜನ ಲೆಪ್ಪರ ಒಲ್ಲ ಟ್ರೈ ಮನ್ಪುನದ ಅದಂದ ಪಂಡೊಂದು ವೈರಲ್ ಆವೊಂದುಂಡತ ಎಡ್ಡೆ ಕಾಸು ಆಪುನತ ಅಲ್ಲ ಮಂಡೇಡ್ ಕಾಸ್ಗೋಸ್ಕರ ಮಾತ್ರ ಸೊ ಹಿಂಗೆ ಸತ್ಯ ಹಿಂಗೆ ಕಾಂತಾರ ಯಾನ್ ತೂತುಚಿ ಕಾಂತಾರ ಚಾಪ್ಟರ್ 2 ತೂತುಚಿ ದಾದನ್ ಮೂವಿ ಮನ್ಪಡ್ ದೈವದೇವೇರ್ನ ಬಗ್ಗೆ ತೆರಿಪಾಡು ಆಂಡ ಇಂಚಾ ಪೂರ ಮನ್ಪುನ ತಪ್ಪತಿ ಪೂರ ಏನು ಇಡೀಕ ಒಂದು ಮನ್ಪುತ್ತೊಂದು ದಾದನ ಎಂಕ ಮಸ್ತ್ ಬೇಜಾರ ದಾದಂದು ಪನ್ಪು ನಮ್ಮ ಒಂಜಿ ಎಂಗಲೆಲ್ಲಾಡ್ಲುಂಡು ಪಂಜುರ್ಲಿ ದೇವ ಎಂಕಲ್ ನಪ್ಪೆಲ್ಲಾಡ್ಲುಂಡು ಆಂಡ ಐತ ಯಾನ್ ಸತ್ಯ ಪನ್ಪೈತೊಂಜಿ ಎಂಕ್ ಫೋಟೋ ದೆಪ್ಪರ್ಲೆ ಯಾನ್ ಪೋಡಿವೆ ಆತೊಂಜಿ ತೆವೆ ಬೂತದ ಪಗ ಪೂರ ವೀಡಿಯೋ ಮನ್ಪೆ ಒಂಚೂರು ವೀಡಿಯೋ ಮನ್ಪೆ ಆಂಡ್ ಪಂಜುರ್ಲಿ ದೇವ ಮಸ್ತ್ ಸ್ಟ್ರಾಂಗ್ ನಮ್ಮ ದೇವೊಲ್ಲೆಡ್ ಅಂಚ ಪೂರ ನಮ್ಮ ಆತು ಪೋಡಿಗೆಲ್ಲ ಉಂಟು ನಂಗೆ ದೈವದ ಮಿತ್ತ ಆತೆ ನಮ್ಮ ದೈವದೇವೇರೇನು ಒಂಜಿ ನಂಬಿಕೆಲ್ಲ ಉಂಡು ಐತ ಮಿತ್ತು ಅಂಚ ಅಕ್ಲೆಗ್ ಪೂರ ಒಂಜಿ ಅತ್ತು ಪೋಡಿಗೆಲ್ಲ ಇಜ್ಜ ಇಂಚಿನ ಒಂಜಿ ದಾಲ ಇಚ್ಚಿ ದೇವೇರ್ ಪಂಡ ದಾಲ ಅತ್ತು ಅಂಚ ಮಂತು ಪುಡ್ತಿರಕಲ್ ಪೂರ ಸತ್ಯ ಇನ್ ಪೂರ ಎನ್ನ ಬೇಜಾರಪ್ಪ ನಿಕ್ ದಾದ ಅಂತ್ಯನ ದಾದ ಎಂಚನೆನ್ನು ಪೂರ ಸ್ಟಾಪ್ ಮನ್ಪುನ ದಾಲ ಗೊತ್ತಾಪುಜಿ ದೇವರೇ ಗೊತ್ತು ಸೊ ಅವು ಏನು ತೂತಿ ಎಂಕ್ ಸತ್ಯ ಐತೆ ಮಂಡೆ ಹಾಳಾಂಡು ಪಾಪ ಅಯ್ಯೋರಿ ಪನೊಂದುಲ್ಲೆ ಒಂದು ಟ್ರೈಬ್ ಮಂತೊಂದುಲ್ಲೆ ವೇದಿಕೆ ಮೇಲಿದ್ದಾರೆ ನಮ್ಮ ವಿಜಯ ಸೇನೆ ವೇದಿಕೆ ಮೇಲಿದ್ದಾರೆ ಸೊ ಅವರಿಗೆ ನಮ್ಮ ವಿಜಯ ಸೇನೆ ಸಂಘದ ವತಿಯಿಂದ ಒಂದು ಪುಟ್ಟ ಸನ್ಮಾನವನ್ನ ನೀಡ್ತಾ ಇದ್ದಾರೆ ಸೊ ಅವರಿಗೆ ಜೋರಾದ ಚಪ್ಪಾಳೆಯೊಂದಿಗೆ ಕೂಡ ನೀವು ಪ್ರೋತ್ಸಾಹಿಸಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದಾರೆ ಒಂದಿಷ್ಟು ಗ್ರಾಂಡ್ ಆಗಿ ಚೆನ್ನೈಲಿ ಕೂಡ ಸುಮಾರು ಜನ ಕಾರ್ಯಕ್ರಮ ನೋಡ್ತಾ ಇದ್ದಾರೆ ನೋಡ್ಬೇಕು ಅದೇ ನಮಗೆ ಖುಷಿ ಹಾಗಾಗಿ ವಿಜಯ ಸೇನೆ ವತಿಯಿಂದ ಇವತ್ತು ಅದ್ದೂರಿ ಕಾರ್ಯಕ್ರಮ ನಡೆಸ್ಕೊಳ್ತಾ ಗ್ರ್ಯಾಂಡ್ ಆಗಿ ನಡೆಸ್ಕೊಡ್ತಾ ಇದ್ದಾರೆ ಎಲ್ಲ ಕಡೆ ಮಳೆ ಬೀಳ್ತಾನೆ ಇಲ್ಲೇ ಬೀಳ್ತಾ ಇದೆ
ಅದು ಒಂದು ವಿಜಯ ಸೇನೆ ನಮ್ಮ ಪವರ್, ಎಲ್ಲ ಸಂಘದ ಒಂದು ಪವರ್ ಶಕ್ತಿ. ಆ ಶಕ್ತಿಯಲ್ಲಿ ಏನಿರುತ್ತೋ ಜಯ. ಹಾಗಾಗಿ ಆ ಜಯ ಯಾವತ್ತೂ ನಮ್ಮ ಒಂದು ಸ್ಥಾನದಲ್ಲಿ ಇರ್ಬೇಕಂತ ನಾನು ವಿಜಯ ಸೇನೆ ಸಂಘಕ್ಕೆ ಧನ್ಯವಾದಗಳನ್ನು ಅರ್ಪಿಸುತ್ತೇನೆ. ಕಾಂತಾರಾಜದ ಗೀತೆಗೆ ನೃತ್ಯ ಸರಿಯಾಗಿರುವುದಿಲ್ಲ. ಪಂಡ್ರೆ ಅಕ್ಕಲು ಕೂಡ ನಿಮ್ದಲ್ಲ ಕೂಡ ಫೋನ್ ನಂಬರ್ ಪೂರ ಕೊಡ್ತೀರು. ಆ ಫೋನ್ ನಂಬರ್ಗೆ ಕಾಲ್ ಮಂತ ಸಾರಿನೇ ರೋಡಕ್ಕೆ ಅತ್ತಿ ಇತ್ತೊರ್ತು ಪೂರ ಆದಿಪ್ಪು ಸಾಧಾರಣ ಆದಿಪ್ಪು ನೆರ್ತು ಪೂರ ಆದಿಪ್ಪು ಆಂಡ ನಮ್ಮ ದೇವದೇವರೇ ನೋಡೆ ಮುಟ್ಟ ಎತ್ತಾವೇರೆಂದು ಗೊತ್ತಿಜ್ಜಿ ಆಂಡ ನಮ್ಮನ ಭಕ್ತಿನ ಬಿಡ್ರೆ ಅಲ್ಲಿ ಮಂಚ ಹೆಂಗೆ ಮಸ್ತ್ ಬೇಜಾರಂಡ ಈಗ ಪನ್ಕಂದ ಅಂಡಿಕಲ್ಡ ಅಂಚ ಪನ್ಯ ಸೊ ದಾದ ಮನ್ಪುನೂಂದೆ ಗೊತ್ತಾಪುಜಿ ಎಂಕೆ ಗೊತ್ತಾಪುಜಿ ನಿಕ್ಲಿಗೆ ದಾದ ಗೊತ್ತಾಪುನ